ಮಧ್ಯಾಹ್ನದ ವನಸು ಮಲ್ಲಾಮನಲ್ಪ ಮುಂಚಿ ಅಲ್ತಂಡೆ ಬೊಕತಾದಿ ಮಾಮಿ ಅವು ತೌತೇನೆ ಇಂದು ಚಕ್ಕರ್ಪೆ ಉಪ್ಪಡು ಸುಮಾರು ಬಗೆ ಕಜಿಪು ಮಮ್ಮುಂಡು ಬಾಬೆತುಲೆ ಮೆಹಂದಿ ದೀದು ಮಮ್ಮುನ್ ಪುನೆ ಗೌತಮ್ ತುಲೆ ಗೊಜಲೊಂದುಲ್ಲೆ ಮುಲೊಂಜಿ ಪೊಣ್ಣುಂಡು ತುಲೆ ಮೆಹಂದಿ ಇಡೀ ಮೇಲು ಕೈಕ್ ಕಾರಿಗೆ ಪೂರ ದೀದು ಕುಳುದುಂಡು ಉನಿಯರು ದೊಡಮ್ಮ ಇಂಕ್ಲ ನಾಯ್ಕರ್ ನಾಕ್ಲು ಪೂರ ಮುಲ್ಪ ನಾಯ್ಕ ನಾಕ್ಲು ಪೂರ ಮುಲ್ಪ ರಾಜ್ ನಾಯ್ಕ ನಾಕ್ಲು ಪೂರ ಮುಲ್ಪ ಒಣಸ ಪೂರ ಒಣಸ ಎನ್ನ ಒಣಸ ಚಾ ಬರೊಂದುಲ್ಲ ಒಣಸ ಪೂರ ಅದು ಚಾಯ ಪೂರ. ನನಗೆ ದೇವಸ್ಥಾನ ಬೋರ ಮಾಮಿನಕ್ಲ ಆನಿವರ್ಸರಿ ಮದಿಮದ ಅಂಚ ಟೆಂಪಲ್ಗೆ ಬಿದ್ದಾಡಿಯ ಮಾಮನಕ್ಲ ಆನಿವರ್ಸರಿ ಮಾಮನಕ್ಲನ ಆನಿವರ್ಸರಿ ಕುಡು ಮಲ್ಲ ಮಾಮನ ಆನಿವರ್ಸರಿ ಬೊಕ್ಕ ಅಕ್ಕನಲ ಭಾವನಲ್ಲ ಮೂಜಿ ಸೆಟ್ ಅದು ಪೋನುಲ್ಲ ಎಂಕ್ಲ ಆನಿವರ್ಸರಿ ಒಟ್ಟಿಗೆ ಹೋಯ್ದು ಎಂಕ್ಲೆ ಒಟ್ಟಿಗೆ ಪೋತು ಅಂಚ ಬಾ ಇಂದು ಪೂರ ಬಿದ್ದಾಡಿ ಮಾಮ ತುಲಿ ಬಾರಿ ಜಿಗ್ಗಾಟಿ ಮದಿಮೇನ ಕಾಲೇ ತೋಜುಂಡು ಮಾಮಿಂದುಲಿ ತುಲೆ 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 ಮುಂಡು ಗುಡಿಯರೆಂದು ವಿಡಿಯೋ ಒಂಜಿ ಗಾಡಿ ಪೋಯಿಡು ಎರಡನೇ ಗಾಡಿ ಮುಳುಂಡು ಮೂಜಿನ ಗಾಡಿ ಮುಳುಂಡು. ಐಕ್ಯ ಆಯ್ತು. ಎಂಕ್ಲು ಇತ್ತ ಪೂರ ಒಟ್ಟಿಗೆ ಪೋಂದುಲ್ಲ ಕೈತಲ ಕೈತಲ ಎತ್ತೊಂದು ಬರೋಂದುಲ್ಲ ಅಂಚನೆ ಒಟ್ಟಿಗೆ ಪೋಪುನ ಖುಷಿಯೇ ಬೇತೆ. ನಿಕ್ಲೆಲ ಗೊತ್ತಿಪ್ಪು ಫ್ಯಾಮಿಲಿ ಆದ್ ಪೋಪುನ ಅಂಚನೆ ಇಂಕುಲ್ಲ ಮೂಜಿ ಗಾಡಿ ಆದ್ ಮಾತೆರ್ಲ ಸೇರ್ದ್ ಒಟ್ಟಿಗೆ ಪೋಯ ಪೋದು ಬರ್ಕಂದ್. ಮಾಮಿ ದುಂಬೇ ಪಂಡದಿತ್ತೆರ್ ಆ್ಯನಿವರ್ಸರಿಗೆ ಮಾತೆರ್ಲ ಉಳ್ಳಾರ್ ದಾಯೆ ಪಂಡ ಮದಿಮೆ ಬತ್ತಿನಕುಲು ಎಂಕುಲು ಉಲ್ಲ ಅಂದ್ ಪಂಡದು ಅಂಚ ಮಾತೆರ್ಲ ಒಟ್ಟಿಗೆ ಪೋಯಿ ಅಂದ್ ಪನೊಂತೆರ್. ಬೊಕ್ಕ ಲಾಸ್ಟ್ ಸಮ್ಮನ ಅವು ಪೂರ ಉಂಡು. ಅಂಚನೆ ಎಂಕ್ ಸುಮಾರು ಫಂಕ್ಷನ್ ಉಂಡು ಐತ ನಡುಟು ಅಂಚ ಅವೆನ್ ಪೂರ ಮುಗಿತುದು ಯಾನ್ ಬರ್ಪುನ ಪಂಡದು ಪೋದಿತ್ತೆ. ಅಂಚನೆ ಎಂಕುಲು ಒಟ್ಟಿಗೆ ಪೋದು ಒಟ್ಟಿಗೆ ಬರ್ಕಂದ್. ಅಂಚನೆ ನನ ಚೂರು ಇಪ್ಪುನಿ ಎಂಕುಲು ಒಂತೆರ್ತನಗ ಪೊಲಲಿ ದೇವಸ್ಥಾನಗ್ ಎತ್ತುವ ಅಲ್ಪ ಜಾತ್ರೆದ ಗೌಜಿಲ ಅಂಚ ಪಂಡ ವೀಡಿಯೋ ಚೂರು ಲೇಟ್ ಪಾಡೊಂದುಲ್ಲೆ ದಾಯೆ ಪಂಡ ಹುಷಾರಿಜ್ಜಂಡ್ ವಾಯ್ಸ್ ಪೂರ ಪೋದಿತ್ತುಂಡು ವಾಯ್ಸ್ ಪೂರ ಕ್ಲಿಯರ್ ಇಜ್ಜಿ ಎನ್ನ ಇತ್ತೆಲ ಸರಿ ಆತುಜಿ ಏಪ ಸರಿ ಆವೊಂದು ಗೊತ್ತುಜಿ ಆಂಡಲ ಒಂಚೂರು ವಾಯ್ಸ್ ಪಾರ್ದ್ ವೀಡಿಯೋ ಮಂತೊಂದುಲ್ಲೆ ದಾಯೆ ಪಂಡ ಸುಮಾರು ದಿನ ಆಪುಂಡು ಬೋಡ್ಚಿಂದು ಬೊಕ್ಕ ಮಾತೆಲ್ಲ ಸುರು ಮನ್ಪೆರ್ ಈತ್ ದಿನ ಲೇಟ್ ದಾಯ್ತ ವೀಡಿಯೋ ಪಾಡುನೆ ಪಂಡದು ಕೆಲವೆರೆಗ್ ಗೊತ್ತಿಪ್ಪುಂಡು ಐಕೋಸ್ಕರ. ಪೂರ ಫ್ಯಾಮಿಲಿ ದೊಟ್ಟಿಗೆ ಪೋಂದುಲ್ಲ ಪೂರ ಎದುರು ಪೋಂದುಲ್ಲೆರ್ ಪಿರಾರ್ದುಲ್ಲ ಎಂಕುಲು ಇತ್ತೆ ಸಂತೆ ತಿರ್ಗೋಂದು ಪೋಂದುಲ್ಲ ಪ್ರವೇಶ ದ್ವಾರ ಅಂದ್ ನಿಕ್ಲೆ ತೋಜೊಂದಿಪ್ಪು. ಅಂಚನೆ ಮುಟ್ಪಾರ್ದ್ ಅಡೆ ಮುಟಲ ಸಂತೆ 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 ಆಂಡಲ ಎಂಕ್ಲೆಗ್ ಸಂತೆ ಫುಲ್ಲು ತಿರ್ಗರೆ ಆತುಜಿ ಎಂಕ್ಲೆಗ್ ಒಂತೊಂತೆ ತಿರ್ಗದ್ ಎಂಕ್ಲು ಬತ್ತ ಪಂಡ ಆತ್ ಸಂತೆ ಇತ್ತುಂಡು ಪಂಡ ಎಂಕ್ಲನೊಟ್ಟಿಗೆ ಪ್ರಾಯದಕ್ಲೆ ಜಾಸ್ತಿ ಇತ್ತಿನೆಡ್ದಾವರ ಅಕ್ಲೆಗ್ ಲಾಸ್ಟ್ಗ್ ಸುಸ್ತಾಂದ್ ಪಂಡ ಎನ್ನ ದೊಡ್ಡಮ್ಮ ಮಸ್ತ್ ಪ್ರಾಯ ಆತುಂಡು ಮಸ್ತ್ ಸುಸ್ತಾಪುಂಡು ಐಕೋಸ್ಕರ ಎಂಕ್ಲು ಜಾಸ್ತಿ ಪೋತುಜ. ಅಂಚನೆ ಒಂತೊಂತೆ ಸಂತೆ ಪೂರ ಪೋದು ಎಂಕ್ಲು ಬತ್ತುನೆ. ಅಂಚನೆ ಮುಲ್ಪ ಎಂಕುಲು ಇತ್ತೆ ದೇವಸ್ಥಾನದ ಉಲಾಯಿ ಪೊಕ್ಯ ದೇವಸ್ಥಾನ ಅಲ್ಪ ಚೂರು ವೀಡಿಯೋ ಅನ್ಪಡನಗ ಅವು ಸರಿ ಆಯಿಜಿ ಅಂಚ ಮುಲ್ಪ ಮಾಮನಕ್ಲು ಪೂರ ಪ್ರಸಾದಗ್ ರಸೀದಿ ಮನ್ಪರೆ ಪೋದಿತ್ತೆರ್ ಅಂಚ ಎಂಕುಲು ಪಿದಾಯ್ರ್ದ್ ಉಂತೊಂದಿತ್ತ ಅಕುಲು ರಸೀದಿ ಮಂತಿನೆಟ್ ಒಟ್ಟಿಗೆ ಉಲಾಯಿ ಪೋಯಿಂದ್ ಅಂಚನೆ ಉಲಾಯಿ ಪೋನಗ ತೋಡು ಪಿಲಿತ ಮಂಡೆ ಪೂರ ದೀದಿತ್ತೆರ್ ಸೂಪರ್ ಉಂಡು ನಿಜ ಪಿಲಿತ ಮಂಡೆ ಅತ್ತ್ ಆಂಡ ಒಂಜಿ ಒಂಜಿ ಖುಷಿ. ಅಂಚನೆ ರಥೋತ್ಸವಗ್ ರಥನ್ಲ ರೆಡಿ ಮಂತೊಂದಿತ್ತೆರ್ ಅಂಚ ಉಲಾಯಿ ಪೂರ ಪೋದು ಬೊಕ್ಕ ಎಂಕುಲು ಪೇಟೆ ತಿರುಗ ಅಂದ್ ಪಂಡುದು ಅಂಚ ಫೋಟೋ ಶೂಟುಗು ಮುಲ್ಪ ಕಾತೊಂದುಲ್ಲ ಫೋಟೋ ಶೂಟ್ ಮನ್ಪುಗ ಒಂಜಿ ಉಲಾಯಿಡ್ದೆ ಪಂದ್ ಪಿದಯ್ ಬತ್ತೇಕ ಸರಿ ಆಪುಜಿ ಪಂಡುದು ಅಲ್ಪನೆ ಒಂಜಿ ಫೋಟೋ ಶೂಟುಗು ರೆಡಿ ಮನ್ಪುಗ ಅಂದ್ ಪನೊಂದುಲ್ಲ. ಅಂಚ ನನ ಸಂತೆ ತಿರ್ಗಗ್ ಪಂಡುದು ಇಡೀ ಸಂತೆ ತಿರ್ಗರೆ ಪೋಯ ಎಬೋ ಸಂತೆ ಇಜ್ಜಾನಿನ ವಸ್ತು ಇಜ್ಜಿ ಪೂರಾ ತಿಕಡಿ ಈ ಮೊಬೈಲ್ದ ಕವರ್ನೆ ತೂದೇ ಬಂಜಿ ಜಿಂಜುಂಡು ಒಂಜಿ ಅಂಗಡಿ ಅತ್ತ್ ಏತ್ ಅಂಗಡಿ ಮೊಬೈಲ್ದ ಕವರ್ದ ದೇವೆರೇ. ಅಂಚನೆ ಸುಮಾರು ಅಂಗಡಿಗ್ಲೆಗ್ ಪೋದು ಅಂಚ ಒಂಜಿ ಕೆಬಿತ ದೆಪ್ಪುಗ ಪಂಡುದು ಅಲ್ಪ ಕೆಬಿತ ನಾಡೊಂದಿತ್ತೆ ಎಂಕ್ ಮಲ್ಲ ಇಷ್ಟನೆ ಆಯಿಜಿ ತೂನಗ ಮಸ್ತ್ ಮಸ್ತ್ ಇಷ್ಟ ಆಂಡ ದೂರೋಡ್ದು ಆಂಡ ಕೈತಲ್ ಬನ್ನಗ ಓದೆಪ್ಪುನೆ ಓ ಬುಡ್ಪುನೆ ಅಂದ್ ಆಯ್ಜಿ ಲಾಸ್ಟ್ ಕಲ್ಪರ್ದ ಸೀದಾ ಬತ್ತ ಬೊಕ ಮಾಮನಕ್ಲೆ ಒಂಜಿ ಗುದ್ದುನ ಕಲ್ಲು ಬೋಡಿತ್ತಿನಂಚ ಅವೆನ್ ಪರ್ಚೇಸ್ ಮಲ್ತೆರ್ ಲಾಸ್ಟ್ ಆನಗ ಬೊಕ ಜೋಕ್ಲೆಗ್ ಒಂಜಿ ಗುಬ್ಬುನ ಉಯ್ಯಾಲೆ ತಿಕ್ಕುಂಡು ಅಂಚ ಅಲ್ಪ ಉಯ್ಯಾಲೆ ಗೊಬ್ಬುದು ಅಕ್ಲ್ನ ಖುಷಿನಿ ಎಂಕುಲು ತೂವೊಂದಿತ್ತ ಬೊಕ side ice cream ಲ ತಿಂದ ಅವೆನ್ ಪೂರ ವೀಡಿಯೋ ಮನ್ಪರೆ ಆತುಜಿ ಐಸ್ ಕ್ರೀಮ್ ತಿನ್ಕಾನಗ ಆಂಡ ಐಸ್ ಕ್ರೀಮ್ ಲ ಎಡ್ಡೆ ಇಜ್ಜಂದೆ ಸುಮಾರು ಪಾತ್ರೊಂದು ಬತ್ತ ಅಂಚ ಸರಿ ಫ್ರೆಂಡ್ಸ್ ಓಕೆ. ತುಲೆ ಫ್ರೆಂಡ್ಸ್ ಎಂಕುಲು ಎತ್ತಿಯ ಇಲ್ಲಡೆ ಜಾತ್ರೆ ಬೋದು ಬತ್ತದ ಎತ್ತಿ ಅಂದೆ ಇಸಾಕಗು ಆಚಿ ಲೈಟ್ ಓತು ನಾವು ಆಚಿ ಮುಲ್ಲಡ್ಡು. ಹಾಯ್ ಫ್ರೆಂಡ್ಸ್ ಕೋಡೆ ಟೆಂಪಲ್ಗೆ ಬರಬಹುದು ಬರ್ತದೆ ನೀಲಕ್ಕನ ಚೂರು ಲೇಟ್ ಆದ್ನು ಅಂಚ ಲೇಟ್ ಆದ್ಲಕ್ಕದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದು ಏರ್ನ ಸ್ಕೂಟಿ ಉಂಡು ಏರ್ನ ಏರ್ ಬರ್ತನ ಅಂಚ ತುಲೆಲಿ ತಿಕ್ಕನಾಕ್ಲ ಉಳ್ಳೇರು ಪೋತುಜೇರು ಅಕ್ಕನ ಅಕ್ಕನ ಮಗಲ್ ಅಂಚ ಅತ್ತೆ ಮಲ್ಲ ಮನಡವರೆ ಪೋತು ಅರ್ಕ ಸರಿಯಪ್ಪ ಕರೆ ಪೋದಕ್ಕೆ ಇದೆ ಅನ್ಪೆ ಸ್ವಲ್ಪ ಪುಂಡಿ వంటిತ್ತೇರು ಪುಂಡಿ ಚಟ್ನಿ ಅಂಚ ತಿಂತುಜಿ ತಿನ್ನೋಡಾದ್ರೆ ನಾನು ಮತ್ತೆ ಲೇಟ್ ಬೇಗ ತಿನ್ಪುಜಿ ಅಂತ ತಿಂಡಿ ಅಂಚ ಮಲ್ಲ ಮನಡೆ ಬರ್ತದ ಪೂರಿ ಬಾಜಿ ಚಾ ಬರದ ಪೂರ ಪಿದಾಡಿಯ ನಂತರ ತೋಟ ಹೋದಾಗ ಅಲ್ಲಿ ಪಿದಾಡಿನೆ ತೋಟ ಬರ ಜೋಕ್ಲೇನು ಲೆಪ್ಪರ ಓದ್ತೀರಿ ಬಾವಿ ಅಮ್ಮಲ್ಲೇರು ದೊಡ್ಡಮ್ಮ ಎನ್ನವಿ ಅಣ್ಣ ಎಲ್ಲ ಅಂಜಿ ಸಮ್ಮನ ಪೂರ ಕರೀದೆ ಹೋಗು ದೊಡ್ಡಮ್ಮನಕ್ಕೆ ಪೂರ ಅಂಚ ಎಂಕೆಲ್ಲ ಅಂಜಿ ಇಲ್ಲೋ ಅಕ್ಕ ಬಾವೆ ಮಾಮಿ ಎಂಕ್ಲೊಟ್ಟಿಗೆ ಮೋಕುಲು ರಡ್ ಜನ ದೋಲ ಫರಕೀರು ಎಂಕಲ್ನ ಬೆರಿಯೆ ಇದಾಣಿ ಎಂಕ್ಲಿಡ್ದು ಅಲ್ಲ ಒಕ್ಕುದುಲ ಅಂಡ ಆಗ ಪೋದಾಡಿ ಇಡೀಕ ಮುಳು ಏಸೋಕ್ ಬರ್ಪುಂಡು ತುಲೆ ಎಂಕ್ಲು ಮಾಮಿನ ತೋಟಗು ಎತ್ತ್ಯಾ ಬಜ್ಜೆ ಬಿಜ್ಜರೆ ಬಜ್ಜೆ ಬೂಡ್ತುನಿಗೆ ಅಂಚ ಬಜ್ಜೆ ಬಿಜ್ಜರೆ ಮಾಮಿ ಅಂಚಾರೆಗ್ ಚೂರು ಹೆಲ್ಪ್ ಆವಡು ಎಂಕಲ್ಲ ಭತ್ತ ಎಲ್ಲಾನಿ ಹೋಗಿ ಬಾವಾಗ ತೋಟ ತೋಚ್ಪಾರೆ ಬತ್ತೀನಿ ಬಾವೆ ತೋಟ ತೂತುಜೇರು ಎಂಕುಲು ಪೂರ ಮೂಲೆ ಗೊಬ್ಬೊಂದಿತ್ತು ನಕ್ಲ ಅಕ್ಕ ನೆಟ್ಟೆ ಪೇರಲೆ ಬೊಕ್ಕ ಉಂದು ಅನನಸು ಬೊಂಡ ಯೊಬೊ ಮುಲ್ಪ ಒಂಜಿ ಮಲ್ಲ ಪೇರಲೆದ ಇತ್ತುಂಡು ಓ ಮುಲು ಅವು ಕಟ್ಟುದೇರು ಐಟ್ ಏತ್ ಪೇರಲೆ ಬೊಕ್ಕ ಅನನಸು ಸಾಲಗ್ ಅನನಸು ಏತ್ ಅನನಸು ತಿಂತಾನದ ಅನ್ನ ತೋಟ ಬರ್ಪುಣೆ ಬೊಂಡ ಬರ್ಪುಣೆ ಅನನಸು ತಿನ್ಪುಣೆ ಒಟ್ಟುಗಿಪ್ಪುನಾಗ ಇತ್ತೆ ಪೂರ ಪಾಲಾದ್ ತೋಟ ಪೂರ ಬೇತೆ ಬೇತೆ ಅದು ಮಾಮಿನ ಕೈಲು ಬಾರದ ಕಾಯಿ ರಡ್ಡು ತಿಕ್ಕಡು ಮಗದುಂಡು ಒಂಜೊಂಜಿ ಪರ್ಂದೊಂದುಲ ಬತ್ತುಂಡು ಫುಲ್ ಪುಡಾತುಂಡು ಪೂರ ಮಗದುಂಡು ಎಲ್ಲಿ ಆಮಿನ ತೋಟದ ಪೂರ ಪೆಜ್ಜಿದ್ ಬತ್ತುಂಡು ನಮ್ಮ ಮಲ್ಲಾಮನ ತೋಟಡು ಇಂದೆ ಜಮ್ಮು ನೇರಳೆ ದಿಕ್ಕಿನ ಮಲ್ಲಾಮನ ತೋಟಡು ವಿದ್ಯಾನ ಅಪ್ಪ ವಿದ್ಯಾನ ಅಪ್ಪನ ತೋಟಡು ವಿಜಾನಿ ಪಾಡ್ಯಾರ ದಾರಾಯಿ ಪುಳಿ ಪುಳಿ ತಿಪೆಜ್ಜಿ ಇಲ್ಲಡೆತ್ತಿಯ ಮಾಮನಡೆ ಮಲ್ಲಾಮನಡೆ ಸೀತಾಫಲದಲ್ಲೇ ಫಸ್ಟ್ ಫಸ್ಟ್ the ಸೀತಾಫಲ ಈ ವರ್ಷದ ಬಾವೆ ಅಡಿಗೆಡುಲ್ಲೇರು ಅಕ್ಕ ತಾರ ಬೇರೆ ಯಾನ್ ಸೀತಾಫಲ ತಿನ್ಪೆ ನಾನು ಏರ್ಲ ಕಮೆಂಟ್ಸ್ ವಾಡು ಈರ್ ತಿನ್ಪು ನಾತಿ ಬೇಲೆ ಅನ್ಪುನುಂದು ಮಾತೆಲ್ಲ ಒಟ್ಟಿಗೆ ಓವೆನಡಲ ಒರಿಯರಿಯ ಕೊಂಚ ಮನ್ಪೊಡಾತ್ರೆ ಪೂರ ಒಟ್ಟಿಗೆ ಮನ್ಪರೆ ಆಪುಜತ ಮೇಲೆಲ್ಲ ಅಂಚ ಎಂಕುಲು ತೋಟ ಪೋತು ಬತ್ತನಾತಿ ಬಚ್ಚಿನ್ರಿ ನಾನು ಎಂಕುಲು ಚುಚುರು ತಿನ್ಪ ಬಾವನ ಕೋರಿ ಕಚ್ಕು ರೆಡಿ ಒಂದುಂಡು ಮರತ್ತ ಕೈಲಿಡು ಮರತ್ತ ಕೈಲಿಡು ಕೋರಿದ ಕಚ್ಚಿಪು ರೆಡಿ ಒಂದುಂಡು ಆ ಚಿಕ್ಕ ಚಿಪ್ಪಿದ ಕೈಲ ಮರತ್ತ ಕೈಲ ಅತ್ತು ಅವು ಫೋರ್ಸ್ಡ್ ಪಾತೆರ್ನಾಗ ಪೂರ ಅಚ್ಚ ಪೂರ ಬರ್ಪುಂಡು ಚಿಪ್ಪಿದ ಕೈಲು ಚಿಪ್ಪಿದ ಕೈಲು ಎಂಕ್ ಮಾಮ ಒಂಜಿ ಮಂತ್ ಇನಿ ಮಾಮಿಜ್ಜೆರ್ ಎಂಕ್ಲನಿ ಕಾರ್ಬಾರ ಅಡಿಗೆದಲ್ಲ ಮಾಮಿಜ್ಜೆರ್ ಮಾಮಿ ಅರ್ನ ಅಪ್ಪೆಲ್ಲಡೆ ಪೋತೀರ್ ಅಂಚ ಎಂಕ್ಲನೆ ಕಾರ್ಬಾರ್ ಅಡಿಗೆ ರೂಮ್ ಬಚ್ಚಂಗೈ ಬಚ್ಚಂಗೈ ಪುರಾಲದ ಬಚ್ಚಂಗೈ ಕೊಳಲಿದ ಕೊಳಲಿದ ಬಚ್ಚಂಗಾಯಿನ ಎಂಕುಲು ಮೂರೊಂದುಲ್ಲ ಮುಲ್ಪ ಒಂದು ಎಡ್ಡೆ ಉಂಡು ಆಂಡ ಈ ತೆಲಿಯ ಬಚ್ಚಂಗ 200 ರೂಪಾಯಿ ಗೊಂತು ಕೊರ್ತ ಎಂಕುಲು. ಓರಿ ಕಜಿಪು ರೆಡಿ, ಒಣಸ್ ರೆಡಿ. ಮಿತ್ತಿರ್ದು ಒಣಸ್ ಕುಲ್ದೀರು, ತಿತ್ತುದು ಕುಲ್ದೀರು ಅಕ್ಕ ಕುಲ್ದೀರು. ಅಕ್ಕನ ಅಕ್ಕನ ಜೋಕುಲೆ ಬರಲೆ ತೋಂದು. ಇಲ್ಲಡೆ ರಾತ್ರಿ ಗಮ್ಮತ್ತುಂಡು, ಆನಿವರ್ಸರಿ ಇದ ಗಮ್ಮತ್ತು. ಚೋರ ಜಸ್ಟ್ ಪೋದು ನೆಟ ತೂದು ತಿರುಗಿದು ಪೋಯಿಂದು ಬತ್ತ. ಎಂಕುಲು ಅಡಿಗೆಗೆ ಜನ ಸುಮಾರು ಉಳ್ಳೇರು. ಅಂಚ ಜಿಂಜ ಜನ ತಾಂಟುನು ಬೊರ್ಚಿ ಬಂದದ್ದು. ಎಂಕುಲು ಇಂಚಿ ಬತ್ತ ಇಸ್ತುಲೆ. ಎಂಕುಲು ನೆಟ ಬರಂದೆ ಸುಮಾರು ವರ್ಷ.